Hi friends, welcome back to my YouTube channel. ಸೊ ಫ್ರೆಂಡ್ಸ್, ಇನ್ನಿತ್ತ ವ್ಲಾಗ್ ನಾನು ಮಧ್ಯಾಹ್ನದ ಸ್ಟಾರ್ಟ್ ಮಲ್ತೊಂದುಲ್ಲೆ. ಪಂಡ ಇನ್ನಿ ಮಲ್ಲ ಜಾತ್ರೆ ಆಯ್ನ ಹಿಡ್ದು ಅವರ ಮಸ್ತ್ ಕ್ಲೀನಿಂಗ್ ಪೂರ ಇತ್ತು. ಕ್ಲೀನ್ ಪೂರ ಆದ್ ಇತ್ತೆ ಅಡಿಗೆಗೆ ತಯಾರಿ ಮಲ್ತೊಂದುಲ್ಲ. ಬಿನ್ನೇರು ಬರ್ಪುನಕ್ಲುಲ್ಲೇರು ಅಂಚಾದ್ ಅಡಿಗೆ ಅವರುಂಡು. ನಾನ್ ವೆಜ್ ಮಲ್ತೀನಿ. ಪಂಡ ಕೋರಿ ಬೊಕ್ಕ ಮೀನು ಬೊಕ್ಕ ವೆಜ್ ಏರನಲ್ ತಿನ್ಪುನಕ್ಲು ವೆಜ್ದ ಕಜಿಪಿಯಾನ್ ಮಲ್ತೀನಿ. ಕೋರಿಲ ಮೀನ್ಲ ನನ್ನ ಹಸ್ಬೆಂಡ್ ಅಡಿಗೆ ಮಲ್ತೇರಾಯ್ತ. ದಯ ಪಂಡ ಆರಾಯ್ತ ಎಕ್ಸ್ಪರ್ಟ್. ಎಂಕ್ ನಾನ್ ವೆಜ್ದ ಅಡಿಗೆದ ಗೊತ್ತುಜ್ಜಿ. ದಯ ಪಂಡ ಯಾನು ಫಸ್ಟ್ ಮದುವೆ ಅಪ್ಪುನರ್ದುಂಬು ನಾನ್ ವೆಜ್ ತಿಂತಿಜ್ಜಿ. ಯಾನು ಎಲ್ಲಿಯ ಬಾಲೆಡ್ದೆಲ್ಲ ತಿಂತಿಜ್ಜಿ. ಎಂಕ್ಲ ಇಲ್ಲಾಡ್ ತಿನ್ಪುಲ್ಲ ಇಜ್ಜಿ ಅಂಚಾದ್. ಇನ್ನೀ ಜಾತ್ರೆ ದಾದ ಪೂರ ಸ್ಪೆಷಲ್ ಉಂಡು. ಕಜಿ ಪುತ್ತು ಕಬಲೆ ಮೂಲಿತ್ತೆ ಫಿಶ್ ಮ್ಯಾಗ್ನೇಟ ಒಂದುಂಡು. ನನ್ನ ಫ್ರೈ ಮಲ್ಪರ ಒಂಜೆ ಬಾಕಿ. ಎಸ್ ಬೊಕ್ಕ ಮೂರು ಕೋರಿ ಪುಳಿ ಮುಂಚಿ. ಕೋರಿ ಪುಳಿ ಮುಂಚುಂಡು. ಮೂರು ವೆಜಿಟೇಬಲ್ಸ್ ಸಾಂಬಾರ್. ಇದ್ದಲ್ಲ ಇಷ್ಟೇ. ಫಸ್ಟ್ ಪೌಡರ್ ಕೂಡ ಮೂಲುಂಡು. ಫಿಶ್ ಇತ್ತೆ. ಫಿಶ್ ಮ್ಯಾಗ್ನೇಟ್ ಆರ ದೀತೇರು. ಅಂಡ ಅವು ಬೇರೆ ಕ್ಯಾರ ದೀತೇರು. ನನ್ನ ಚೂರು ಕೊಡ್ತಾಯಿ ಬೊಕ್ಕ ಅವೇನು ಎಣ್ಣೆಡ್ ಬಿಡ್ರು. ಮೀನ್ಸ್ ತಾವಾ ಫ್ರೈ ಮಲ್ಪಂಡು. ಬೊಕ್ಕ ಮೂಲುಂಡು. ಕೋರಿ ಪುಳಿ ಮುಂಚಿ. ನೆಕ್ಸ್ಟ್ ಮೂಲುಂಡು ವೆಜಿಟೇಬಲ್ ಸಾಂಬಾರ್. ನೆಕ್ಸ್ಟ್ ದಾದೊಂಡು ಗೊತ್ತಂಡೆ ಉಂಡಿ. ಈ ಜನವರ ಧರ್ಮ ನಾಚಿಕೆಟ್ಟು ಮಾರೆ. ಸೊ ಮೂಲು. ನೆಕ್ಸ್ಟ್ ಇಡ್ಲಿ ಉಂಡು. ಬೊಕ್ಕ ಮೂಲು ಉಪ್ಪು ಕೊದ್ದಿಯೊಂದುಂಡು. ಇನ್ನಿತ್ತ ಜಾತ್ರೆದ ಸ್ಪೆಷಲ್ ಈತುಂಡು. ಬರ್ರೆ ಮಾತ್ರ ಬಾಕಿ. ಬಿನ್ನರ್ ಬತ್ತಿ ಬೊಕ್ಕ ಅನುಲಾಗ್ ಕಂಟಿನ್ಯೂ ಮಲ್ತ ಪೂರ ಪಿದಾಡಿಯರು ಜಾತ್ರೆಗೆ. ಜಾತ್ರೆ ಇತ್ತೆ ಪೂರ ಅಣ್ಣ ಪೈ ಪಿದಾಡ್ಗ ಅಯ್ಯೇ ಸುಮ್ಮನೆ ಎಂತ ಸುಮ್ಮನೆ ಶುರು ಮಾಡ್ತಾನ. ಎಂಕ್ಲು ಬರ್ಪುನ ಅಂದನೆಟ್ಟು ಒಂದುಂಡು. ಎಂಜ ನಡಪುನಿ ನಡಪುನಿ ಎಂಚ ಆರ್ ಬಬ್ರಲ್ಲ ಹಾರ್ ಬಬ್ಬಿದ್ದಲಗೆ ಆರ್ಲಕ ಓಡ್. ಅದು ನಾನು ಮಾಡ್ತಿದ್ದೆ ಅವತ್ತು ಮಾಡಿದ್ರು. ಎಂಚ ಪೋಪಿನ ಎಡ್ಡಪ್ಪುಂಡು ಪೋಪಿನ ಈಗ ತಾತದು ಪೊಣ್ಣದು ಹುಟ್ಟನದಲ್ಲ ಆನದು ಹುಟ್ಟಿದೀನಿ. ಸತ್ಯ ಸುಳ್ಳತ್ತು. ಪ್ಯಾಂಟ್ ಟೈಟ್ ಆಯ್ತು ನಾನು ತಿಂತೀನಿ. ನಾವು ಕಾರ್ಡ್ ಬೈದು ಎಂಚಿನಿ ಸರಿ ಬೋಲಿ ಅದು ಕುಲಿದೆ. ಪುಗೇಲು ಅದು ನನ್ನ ಒಂದು ಐಸ್ ಕ್ರೀಮ್ ಸಿಕ್ತಿತ್ತು ಎದ್ದಗೆ. ಇಲ್ಲಿಲ್ವ ಎರಡು ಅದಿದ್ದಕ್ಕೆ
ಎಂಕ್ಲೆ ಚೂರು ಕೈತಲ್ಲಿ ಇತ್ತಿನೆಡ್ದ ಅವರ ಎಂಕ್ಲೆ ನಡ್ತೊಂದೆ ಪೋಯ ಎಂಚ ಶೋಕು ತೋಜುಂಡತೆ ನಡತೊಂದು ಪೋಪುನ ಒಂಜಿ ಖುಷಿಯೇ ಬೇತೆ ಫ್ಯಾಮಿಲಿದೊಟ್ಟಿಗೆ ಖುಷಿಯ ಉಂಟು ಪಾತೆರೊಂದು ನಡ್ತೊಂದು ಪೋಯರೆ ರೀಚ್ ಆಯೆ ಬೊಕ್ಕದ ವ್ಲಾಗ್ ಮಲ್ತೆ ಬೊಕ್ಕ ಜಾಸ್ತಿ ನಡ್ತೊಂದು ಪೋಪಿನನೇ ವ್ಲಾಗ್ ಮಲ್ತಂಡ ಉರು ಅವು ಐಕ್ ಎಂಕ್ಲು ಪೋಯ ಆಂಡ ಎಂಕ್ ಅವು ಅರಸು ದೈವದ ನೇಮ ತೂಯರ ಆಯ್ತು ಎಂಕ್ ಸಂತೆದಲ್ಪ ಇತ್ತ ಅಂಚೆ ಗೊತ್ತುಲ ಇಜ್ಜವು ನೇಮ ಸ್ಟಾರ್ಟ್ ಆತಿನ ಅಂಡ ಏನು ಕ್ಲಿಪ್ಪಿಂಗ್ಸ್ ಪಾಡ್ವಾನ್ வீடியோ ಬನ್ನಿ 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 ಒಯ್ ಬನ್ನಿ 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 ಆತ್ಮತ ಪಂಡ ಎಂಚಿನ ಮಾರ್ಮಿಕತೆ ಶಕಿರಣ ಎಂದರೆ ಬೇಜಾರಪ್ಪನ ಕೇನೋಡಂತಂದೆ ಕರ್ಮಲ ಅನ್ನ ನೆನಪೆ ಎದ್ದು ಕೊಲ್ಲು சும்மா வந்து அறுத்தூள் பொண்ணாலக்க பொலிப்பீர் பெட்டு மீன் கொரோடு ஏன்னு கைத்து கொடுப்பேன் என்ன கண்டனே இந்த கண்டனே இத்த நாலு பத்து ஆகுமா கூட்டம் இஞ்சி வத்தாண்டா போஞ்சி ಚೂರು ಪಾತಿರ್ಲಿ ಅದಾತಂದದ ತುಂಬಾ ತುಂಬಾ ಇದು ತುಂಬಾ ಸಂಕರ ಮುಗುರು ತೆಲಿಕೆ ಗಿಂಗು ಹಿಡಿಯಂಗಿಲ್ಲ ಜೋಗಿ ಬಂದ ನಿಲ್ಲಂಗಿಲ್ಲ ಓಡಲೆ ಓಡಲೆ ಮಸ್ತ್ ಜನ ಬಂದಂತೀರಿ ವ್ಲಾಗ್ ಪಾತಿರ್ಲಿ ಅಂಜ ಎಂಗಿ ಪಾತಿರ್ಲಿ ಎಂಜಾಯ್ ಸುಮ್ಮನೆ ತುಂಬಾ ಈ ತುಂಬಾ ಏ ಆಯ್ ಮನ್ಸಲೇ ಜಾತ್ರೆ ಬರ್ತದ್ದು ಬನ್ನಿ ಸತ್ಯ ಬನ್ನಿ ಬೇಜಾರಪ್ಪನ ಕೇನೋಡಂತಂದೆ ಕರ್ಮಲ ಇದು ಹೊಲ್ತ ಇದು ಐದಿನ ತುಪ್ಪೆ ಮಾತೆಲ್ಲ ಬೋನಿಗೆ ನಿಮ್ಮ ಅನಿಸಿಕೆ ಜಂಚ ಬೆಲ ಇತ್ತ ಬಾತೆ ಐಸ ಅಲ್ಲಿಗೆ ಇದು ಐಸ್ ಕ್ರೀಮ್ ಇದು ಕಾರ್ನೆಟ್ ಅದನ್ನ ಆಜನಂಚ ಪನ್ಪುಂಡು ಆ ಒಂದ ತಾನ ಎಂಕಲ ಗೊತ್ತು ಇಲ್ಲ ಶುರು ಮಾಡ್ತಾನ ಇದು ಸುಂಬಾ ಅನ್ನ ತುಳ್ಳಾರುಂದೆ ಹೇಳಿ ಬಾಲೆನೆ ಪುರ್ತು ಕಂತಂಡು ಬಾಲೆ ಸುತ್ತ ಕತ್ತಲೆ ಛಾಯೆ ಬೊಬ್ಬೆ ಪಾಡಡಿ ಅವು ನೇಮ ಆದಿತ್ತನ ಅಂಚ ದುಲೈ ಬತ್ತುನಾಗ ಅವಳು ಪಾತೆರ ಉಂತುಂಡು
ಅಂಚ ಇಂಕ್ ಏನು ಚೂರು ವೀಡಿಯೋ ಮಲ್ತಿನ ಮಾತ ಚೂರೇ ಚೂರು ನೆಕ್ಸ್ಟ್ ಕ್ಲಿಪ್ಪಿಂಗ್ಸ್ ಪಾಡು ಆಯ್ತಾ ನೇಮದ. ಹಾಯ್ ಎನ್ನ ಗೊಂಬೆ ಉಂಡು ಗೊಂಬೆ ಕುಡೊಂಜಿ ನೇಮಲ ತೋಡುಂದೇನಿ ಆಂಡ ಎನ್ನೊಟ್ಟಿಗೆ ಉಂತನಕ್ಲು ಏರ್ಲ ಇಜ್ಜೇರಿ ಆನ್ ಒರ್ತಿ ಉಂತೋಡು ಬೊಕ ಗುರ್ತದಕ್ಲ ಆತ ಏರ್ಲ ಇತ್ತಿಜೇರು ಅಕ್ಲು ಪೂರ ಪೋದಿತ್ತೇರು ಅಂಚಾದ್ಯ ಅನ್ನ ರಿಟರ್ನೇ ಬತ್ತೆ ಒಟ್ಟಿಗೆ. ಅಲ್ಲ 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 ಅವು ಇಂಚಿನ ಗೊಂಬೆ ಮಾರ್ಲಕ್ಕ ಮೀಯನಗೆ ಇಲ್ಲಿ ಇನ್ನಿತ್ತ ಜಾತ್ರೆ ಅಂಡು ಮಲ್ಲದ ಓಲ ಹಾಕಿನಿ ನಮ್ಮನೆ ಬೋಬಿನಿ ನನ್ನೆಲ್ಲ ಜಾತ್ರೆ ಬಾಕಿ ಉಂಟು ಅದಾ ನನ್ನ ಎಲ್ಲ ಅಂಜಿ ಹೋಗ್ತೀನಿ ಲಾಸ್ಟ್ದ ಪಾಂಡೆ ಎಂಕ್ಲು వచ్చిండు కొంట వస్తాను కుల్ది ಗೊಂಬೆದ ಮಾಲಕ್ಕೆ ನೀರು ಪತ್ತೊಂದು ನೀರು ಅದ ನೆಕ್ಸ್ಟ್ open. ಕ್ರಾಸ್ ಮಾಡ್ಬಾಲೆ ಬಾಲೆ ದಾದಿಕ್ ಮುಟ್ಟುದ 500 ಕಟ್ಟು ಯಾನ್ ಲಾಸ್ಟ್ ದಿನದ ನೇಮದಲ್ಲ ಪಂಡ ಪಗೇಲ್ದ ನೇಮ ಪಂಡ ನೈಟ್ ಇತ್ತುಂಡು ಪಗೇಲ್ ಮುಟ್ಟಲ ಒಪ್ಪುಡು ಮಧ್ಯಾಹ್ನ ಮುಟ್ಟಲ ಆ ನೇಮಲ ಒಟ್ಟಿಗೆ ಆ ದಿನದ ನೇಮಲ ಒಟ್ಟಿಗೆನೆ ಪಾಡ್ದೆ ಯಾನು ಇತ್ತು ಪೋಂದುಲ್ಲ ಲಾಸ್ಟ್ ನೇಮಗು ಲಾಸ್ಟ್ ಎಂಗ್ಲು ಪೋತಿನಲ ಕರೆಕ್ಟ್ ಆತಂಡು ಅವಳು ಬಂಟ ಕಂಬದಡೆ ಬರ್ಪುನಿ ಮಾತ್ರ ಪಿಲ್ಚಂಡಿ ದೈವ ಉಲೈದ ನೇಮ ಅದು ಪಂಡ ಮುಲ್ಪ ವಾಗ್ದೋಷ ಪರಿಹಾರ ಉಂಡು ಅವು ಮಸ್ತ್ ಪೊರ್ತಾಪುಂಡು ಕೆಲವರ 2 ಗಂಟೆ ಮುಟ್ಟಲ ಆಪುಂಡು ಮಧ್ಯಾಹ್ನ ಇಜ್ಜಿನ ಬೇಕಲ್ಲ ಆಪುಂಡು ಈ ವರ್ಷ ಒಂಜಿ 15 ಗಂಟೆ ಮುಟ್ಟ 16 ಗಂಟೆ ಆತಂಡು ದೈವ ಉಲೈ ಬರ್ಪುನದು ಮುತೂಲೆ ಅವಳು ನವಿಲು ಛತ್ರ ಧರಿಸು ಚಾವಾಡಿ ದಲ್ಪ ತೂಲೆ ಅಂಚಿಂಚಿ ಪೋಂದುಂಡು ತುನ ಖುಷಿ ಅಂತುಂಡು ಪೂರ
ಪೋತಾ ಅಂಡ್ ಯಾನು ಮಲ್ಲ ಜಾತ್ರೆದನ ಇದೆಲ್ಲ ಇನ್ನಿತ್ತಲ್ಲ ಪಂಡ ಲಾಸ್ಟ್ ದಿನದ ಜಾತ್ರೆದನ ಇದೆಲ್ಲ ಒಟ್ಟಿಗೆ ವೀಡಿಯೋ ಪಾಡ್ದ್ಯಾನು ಪಂಡ್ಯಾನ ಮಸ್ತ್ ವೀಡಿಯೋ ಮಲ್ಪರಕ್ಕೆ ಹೋಯ್ತು ಪಂಡು ಲೈದ ಮಸ್ತ್ ಮಲ್ಪರಕ್ಕೆ ಹೋಯ್ತು ಇದೇ ಸಂತೆ ದಿನನೇ ಜಾಸ್ತಿ ಮಲ್ತಿದ್ದೆ ಆಯ್ ಪಂಡ 2-3 ದಿನ ಪೋತಾನು ಬಟ್ ಬೊಕ 2-3 ದಿನ ಸಂತೆ ದಿನನೇ ಪಾಡ್ನ ಮತ್ತೆ ಬೋರ್ ಹಾಕು ಯಾಕೆ ಫಸ್ಟ್ ದಿನ ತಾನಿದ ಮಾತ್ರ ಬೊಕ ಚೂರು ಉಳ್ಳಾಯ್ದ ಪಿದಾಯ್ದ ಇಂಕ್ಲ ಊರ್ದ ಸ್ನಾನ ಇಂಚೊಂಡು ಬರುತ್ತೆ ಸ್ಪಾದೆ ಜಾತ್ರೆ ಪುರ ಅಂಡು ನಾನು ಬೋರ್ ಹಾಕು ಬೇಜಾರು ಹಾಕು ಊರ್ದ ಜಾತ್ರೆ ಪುರ ಅಂಡು ಈ ವಿಡಿಯೋ ತೂತೆ ಎಂಚಾಂಡಂದು ಪನ್ನೆ ఒక ಪೆರ್ರದ ಕ್ಲಿಯರ್ ಪೂರ ಉಳ್ಳಾರು ಕಮೆಂಟ್ ಮಾಡ್ತು ಪನ್ನೆ ಸೊ ಒಂದಾದಿತ್ತಂಡು ಎನ್ನ ಇನ್ನಿತ್ತ ವಿಡಿಯೋ ಈ ವಿಡಿಯೋ ಇಷ್ಟ ಆದಿಂದ ಲೈಕ್ ಶೇರ್ ಸಬ್ಸ್ಕ್ರೈಬ್ ಆ್ಯಂಡ್ ಕಮೆಂಟ್ ಮಾಡ್ಕೊಂಡು ನೋಡೋದಚ್ಚಿ ಆಯ್ನ ಸಬ್ಸ್ಕ್ರೈಬ್ ಮಾಡ್ತಿರ್ತುಲೆ ಸಪೋರ್ಟ್ ಮಾಡ್ತುಲೆ ಥ್ಯಾಂಕ್ ಯು.